ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 18/25 ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೌಕ್ಲೆ ఏ పనికులు పువ్వాదుప్పరో అపగా ఈ భారతల ముళ్ళుద కాడర్దు సంపూర్ణ పూతోటాపను బాబా నికలేను పువ్వాదు మల్పేరు. ಪ್ರಶ್ನೆ: ಮಂದಿರಗು ಯೋಗ್ಯರೆವ ಪಾತ್ರದ ಮಿತ್ತು ವಿಶೇಷ ಗಮನ ಕೊರಡಾಪನು. ಉತ್ತರ: ಮಂದಿರಗು ಯೋಗ್ಯರ ಅವಡು ಪಂದಿತ್ತನ ಚರಣದ ಮಿತ್ತು ವಿಶೇಷ ಗಮನ ಕೊರಲೆ. ಚರಣೆ ಮಸ್ತ್ ಮಧುರ ಬೊಕ್ಕ ರಾಯಲಾದುಪ್ಪಡು ಈತು ಮಧುರತೆ ಒಪ್ಪಡು ಬೇತಕ್ಲೆಗಳವು ಅನುಭೂತಿ ಅವಡು. ಮಸ್ತ್ ಜನಕು ಬಾಬನ ಪರಿಚಯ ಕೊರಲಿ ತಮ್ಮ ಕಲ್ಯಾಣ ಮಲ್ತೊಂಡ್ರ ಎಡ್ಡೆ ಪುರುಷಾರ್ಥ ಮಲ್ಪಲಿ ಸರ್ವಿಸಿಡು ತತ್ಪರಾದುಪ್ಪಡು. ಗೀತೆ: ಪ್ರಪಂಚ ಬದಲಾಂಡಲ ಎಂಕುಲು ಬದಲಾಪುಜ. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ತೆರಿಯೊಂದರು ಬಾಬಾ ಬ್ರಹ್ಮನ ಮೂಲಕ ತೆರಿಪೊಂದುಲ್ಲೇರು. ಬ್ರಹ್ಮನ ರಥದ ಮೂಲಕನೇ ತೆರಿಪೊಂದುಪ್ಪೇರು ಎಂಕುಲು ಈ ಪ್ರತಿಜ್ಞೆ ಮಲ್ಪುವ. ಶ್ರೀಮತ ಲೆಕ್ಕ ಈ ಭಾರತ ಭೂಮಿನ ಪತಿತ ಭಾರತವರದು ಪಾವನ ಮಲ್ಪುವ. ವಿಶೇಷವಾದ ಭಾರತ ಬೊಕ್ಕ ಇಡೀ ಪ್ರಪಂಚದ ಮಾತೆರೆಗಳೆಂಕುಲು ಪತಿತೆರದು ಪಾವನಾಪನ ಮಾರ್ಗವನ್ನು ತೆರಿಪವ. ಈತಿ ವಿಚಾರನು ಪ್ರತಿಯೊರ್ಲ ತಮ್ಮ ಬುದ್ಧಿ ದಿವಡು ಬಾಬಾ ತೆರಿಪೋಯರು ಡ್ರಾಮಾನುಸಾರ ఏ పనికులు పువ్వాదుప్పరో ఏప సమయ బతు బుర్పుండో అపగ సంపూర్ణ పూతోటದು బుర్పుండు. నిరాకారగ పూతోಟದ ಮಾಲೀಕ ಬೊಕ್ಕ ಮಾಲಿಪಂದು ಪನುಡಾಪುಂಡು. ಮಾಲಿಲ ಸಹ ಆತ್ಮಾದುಲ್ಲೇರು ಶರೀರತ್ತು. ಮಾಲೀಕ ಸಹ ಆತ್ಮಾದುಲ್ಲೇರು ಬಾಬಾ ತೆರಿಪವನವು ಪಂಡ ಖಂಡಿತವಾದುಲ ಶರೀರದ ಮೂಲಕ ನಿಂತೆ. ಶರೀರದ ಜೊತೆನೆ ಅರೆನ ಮಾಲಿ ಬೊಕ್ಕ ಮಾಲೀಕ ಪಂದು ಲೆಪ್ಪಡಾಪುಂಡು. ಏರಿ ಈ ವಿಶ್ವನು ಪೂತೋಟವಾದ ಮಲ್ಪೆರು ಪೂತೋಟ ಆದಿತ್ತನು ಒಲ್ಪ ಈ ದೇವತೆಲಿತ್ತೇರು ಅಲ್ಪ ಹೂವೇ ದುಃಖ ಇಚ್ಚಂಡು. ಮುಲ್ಪ ಮುಳ್ಳುದ ಕಾಡುಲಂತೂ ಮಸ್ತ್ ದುಃಖ ಉಂಡು. ರಾವಣ ರಾಜ್ಯಡು ಮುಳ್ಳುದ ಕಾಡಾದುಂಡು. ಏರ್ಲ ಕೂಡಲೇ ಪೂವಾದ ಉಡುಪುಜೇರು ದೇವತೆಲ್ನ ಎದುರು ಪೋದೆಂಕುಲು ಜನ್ಮ ಜನ್ಮಾಂತರದ ಪಾಪಿಯಾದುಲ್ಲ ಅಜಮುಲ ಆದುಲ್ಲ ಪಂದ ಪನ್ಪೇರು. ಬರ್ತದ ಎಂಕ್ಲಿನ ಪುಣ್ಯಾತ್ಮ ಆದ ಮಲ್ಪಲೆ ಪಂದು ಪ್ರಾರ್ಥನೆ ಮಲ್ಪೇರು. ಎಂಕ್ಲಿತ್ತ ಪಾಪಾತ್ಮಾದುಲ್ಲ ಒವ್ವೋ ಸಮಯಡು ಪುಣ್ಯಾತ್ಮಾದಿತ್ತ ಪನ್ಪುನ್ ತೆರಿವೇರು. ಇತ್ತೆ ಈ ಪ್ರಪಂಚಡು ಪುಣ್ಯಾತ್ಮರ್ನ ಕೇವಲ ಚಿತ್ರಲುಂಡು ರಾಜಧಾನಿದ ಮುಖ್ಯಸ್ಥರ್ನ ಚಿತ್ರಲುಂಡು ಬೊಕ್ಕ ಅಕ್ಲಿನ ಈ ರೀತಿ ಮಲ್ಪುನಾರು ನಿರಾಕಾರ ಶಿವ ಆದುಲ್ಲೇರು. ಆರ್ನ ಅಕ್ಲನ ಚಿತ್ರ ಉಂಡಾತೆ ಬೊಕ್ಕ ಹೂವೆ ಚಿತ್ರಲಿಜ್ಜಿ ಇಂದೇಟ್ಲ ಶಿವನ ಮಲ್ಲ ಲಿಂಗನ ಲಿಂಗಾದ ಮಲ್ತು ತೊಜ್ಪವೇರು. ಆತ್ಮ ನಕ್ಷತ್ರ ಸಮಾನ ಆದುಂಡು ಪಂದು ಪನ್ಪೇರು. ಐತವರ ಆತ್ಮದ ಬಾಬಲ ಅವೇ ರೀತಿ ಪಡತ್ತೆ ಆಂಡ ಅರ್ನ ಪೂರ್ಣ ಪರಿಚಯ ಇಚ್ಚಿ ವಿಶ್ವಡು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಎತ್ತಲು ಈ ದೇವತೆಲ್ನ ಬಗ್ಗೆ ಒಲ್ಪಲ ನಿಂದ ಪಾತ್ರನು ಬರತಿಜೇರು. ಅಂಡ ಕೃಷ್ಣನ್ ಮಾತ್ರ ಕೆಲವೊಂದ್ಸರಿ ದ್ವಾಪರೊಡ್ಲ ಕೆಲವೊಂದ್ಸರಿ ನರಂಜಿ ಕಡೆ ದೆತ್ತೊಂದು ಹೋಗ್ಪೇರು. ಲಕ್ಷ್ಮೀನಾರಾಯಣರಂತೂ ಸ್ವರ್ಗದ ಮಾಲೀಕ ಅದುಲ್ಲೇರು ಪಂದು ಮಾತೆಲ್ಲ ಪನ್ಪೇರು. ಇನ್ನು ನಿಖಿಲ್ನ ಗುರಿ ಧ್ಯೇಯವಾದೊಂದು ರಾಧೆ ಕೃಷ್ಣ ಏರು ಪಂಪಿನಿಟ್ಟು ಮನುಷ್ಯರು ಮಸ್ತ್ ಗೊಂದಲಗೊಳಗಾದರು. ಎಂಚಿನೆಲ್ಲ ತೆರಿಯುಣಿಸೇರು. ಏರು ಬಾಬನ ಮೂಲಕ ತೆರಿಯುಣಿರೋ ಅಕುಲೆ ತೆರಿಯುಣ್ರೆಗಲ ಯೋಗ್ಯ ದುಪ್ಪೇರು. ಇಜ್ಜಿ ಬಂದಿತ್ತನ ಯೋಗ್ಯರೇ ಸಾಧ್ಯ ಇಜ್ಜಿ ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಭಲೆ ತಾಂಡಲ ತೆರಿಪಲೆ ಅಂಡ ಡ್ರಾಮಾನುಸಾರ ಈ ರೀತಿ ಆವಡಾಪುಂಡು. ಈತೆ ನಿಖುಲು ಸ್ವಯಂ ತೆರಿಯುಣವರು ಎಂಕುಲು ಮಾತ ಜೋಕುಲು ಬಾಬನ ಶ್ರೀಮಂತ ಲೆಕ್ಕ ಎಂಕುಲು ನವೇ ತನು ಮನ ತನುರ್ದು ಆತ್ಮಿಕ ಸೇವೆ ಮಲ್ಪುವ. ಪ್ರದರ್ಶನಿ ಅತ್ತನ ಮ್ಯೂಸಿಯಂಡು ನಿಖಲು ಭಾರತ ಗೋವಾ ಸೇವೆ ಮಲ್ಪುವರ ಪಂದು ಕೇನ್ವೇರು. ನಿಖಲು ತಿರಿವಂದರೆ ಎಂಕುಲು ಭಾರತದ ಮಸ್ತ್ ಎಡ್ಡೆ ಸೇವೆ ಮಲ್ಪುವ ಕಾಡೊದ್ದು ಉದ್ಯಾನವನವಾದ ಮಲ್ತೊಂದುಲ್ಲ. ಸತ್ಯಯುಗ ಪೂತೋಟದ ಕಲಿಯುಗ ಮುಳ್ಳುದ ಕಾಡಾದುಂಡು ಓರಿ ನನರೆಗು ದುಃಖನೆ ಕೊರಂದುಪ್ಪೇರು. ಇನ್ನೆನ್ ನಿಖಲು ಮಸ್ತ್ ಎಡ್ಡೆ ತೆರಿಪದು ಕೊರಲಿ. ಮಂದಿರೊಡು ಲಕ್ಷ್ಮೀನಾರಾಯಣನ ಚಿತ್ರನು ಮಸ್ತ್ ಪೊರ್ಲಾದು ಮಲ್ಪವೇರು. ಕೆಲವೊಂಜಿ ಕಡೆ ಕಪ್ಪಾದಲ ಕೆಲವೊಂಜಿ ಕಡೆ ಪೊರ್ಲಾದಲ ತೊಜ್ಪವೇರು. ಐತ ರಹಸ್ಯದಾದ ಪನ್ಪನೆಲ್ಲ ಸಹ ತೆರಿಯುನು ಸೇರು. ನಿಖಲು ಜೋಕ್ಲೆಗಿತ್ತೆ ಇಂದು ಮಾತೆತ್ತಲ ಸಂಪೂರ್ಣ ಜ್ಞಾನ ಉಂಡು. ಬಾಬಾ ತೆರಿಪೇರು ಯಾನು ಬತದು ಮಾತೆರಲ ಮಂದಿರಗು ಯೋಗ್ಯಾದ ಮಲ್ಪುವೆ ಆಂಡ ಮಾತೆರಲ ಮಂದಿರಗು ಯೋಗ್ಯಾದ ಉಪ್ಪುಜೇರು. ಪ್ರಜೆಗಳೇನಂತೂ ಮಂದಿರ ಯೋಗ್ಯರು ಪಂದು ಪನ್ಪುಜೇರು. ಏರು ಪುರುಷಾರ್ಥ ಮಲ್ತದು ಮಸ್ತ್ ಸೇವೆ ಮಲ್ಪೇರೋ ಅಕ್ಲೆಗು ಪ್ರಜೆಕುಲಿಪ್ಪೇರು. ನಿಖಲು ಜೋಕುಲು ಆತ್ಮಿಕ ಸಮಾಜ ಸೇವೆಯನ್ನು ಮಲ್ಪೊಡಾಪುಂಡು. ಈ ಸೇವೆಡು ತಮ್ಮ ಜೀವನವನ್ನು ಸಫಲ ಮಲ್ಪೊಡಾಪುಂಡು. ಚಲನೆ ಮಧುರ ಪೊರ್ಲಾದುಪ್ಪಡು. ಆಯ್ನಿಡದವರ ಬೇತಕ್ಲೆಗು ಮಧುರ ತೆರೆದು ತೆರಿಪೋಲಿ ತಾನೇ ಮುಲ್ಲಾದಿತ್ತೆರಡ ಬೇತಕ್ಲೆನು
ಪೂವಾದು ಎಂಚ ಮಲ್ಪೇರು ಅಂಚಿನಕಲ ಬಾನ ನಾಟುಜಿ ಬಾಬನು ನೆನಪು ಮಲ್ಪಂದೆತ್ತನ ಬಾನ ಎಂಚ ನಾಟು ತಮ್ಮ ಕಲ್ಯಾಣಕ್ಕಾದ ಎಡ್ಡೆ ಪುರುಷಾರ್ಥ ಮಲ್ತದ ಸರ್ವಿಸಿಡು ತತ್ಪರಾಲೆ ಬಾಬಾ ಸೇವೆಡು ಉಪಸ್ಥಿತಾರ ಅದುಲ್ಲಿರುತ್ತೆ ಅಂಚನೆ ನಿಕುಲು ಜೋಕುಲ ಸಹ ದಿನ ರಾತ್ರಿ ಸೇವೆಡು ತತ್ಪರಾದ ಪುಲಿ ರಡ್ಡನಿದ ಪಾತೆರದಾದ ಪಂಡ ಬಾಬಾ ತಿರಿಪೋಯರು ಶಿವ ಜಯಂತಿ ದಾನೆ ಮಸ್ತ್ ಜೋಕುಲು ಪತ್ರನು ಕಲ್ಪಾಡು ಕಡಪುಡುವರು ಐಟ್ ಈ ರೀತಿ ಬರೆದುಪ್ಪಡು ಐನು ಏರಗಾಂಡಲು ತೊಜಿಪೈನ ಕೂಡಲೇ ಅರ್ಥಾದ ಬಿಡುಡು ದುಂಬುದಾದ ಮಲ್ಪೋಡು ಪಂದ ಪುರುಷಾರ್ಥ ಮಲ್ಪೋಡು ಆಪುಂಡು ವಾ ಸೇವೆ ಮಲ್ತರಡ ಮಸ್ತ್ ಜನಕು ಬಾಬನ ಪರಿಚಯ ತಿಕ್ಕೊಂಡು ಪಂಪನಂ ಪಂಡ್ರೆಗಾದೆ ಚರ್ಚಾ ಗೋಷ್ಠಿನು ದಿವಡಾಪುಂಡು ಪತ್ರೊಳಂತೂ ಮಸ್ತುಂಡು ಇಂದೇರ್ದು ನಿಕುಲು ಮಸ್ತ್ ಕೆಲಸನು ದೆತನುಡಾಪುಂಡು ಶಿವ ಬಾಬಾ ಕೆ ಬ್ರಹ್ಮ ಪಂದ್ ವಿಲಾಸನು ಬರೆಪೆರು ಪ್ರಜಾಪಿತ ಬ್ರಹ್ಮಲ ಉಲ್ಲಿರು ಒರಿ ಆತ್ಮಿಕ ಬಾಬಾ ನಾನು ಇದು ಸಾಕಾರ ಬಾಬಾ ಅರೆದು ಸಾಕಾರ ರಚನೆ ಮಲ್ಪೋಡಾಪುಂಡು ಬಾಬಾ ಮನುಷ್ಯ ಸೃಷ್ಟಿದ ರಚಯಿತ ಅದುಲ್ಲಿರು ಎಂಚ ರಚನೆ ಮಲ್ಪೇರು ಪನ್ಪುನೇನು ಇಡೀ ಪ್ರಪಂಚಡು ಏರ್ಲ ತೆರಿಯುಂದಿಸಿರು ಬಾಬಾ ಬ್ರಹ್ಮನ ಮೂಲಕ ಎತ್ತ ಹೊಸ ರಚನೆ ಮಲ್ತೊಂದುಲ್ಲಿರು ಬ್ರಾಹ್ಮಣರು ಶಿಕೆಗೆ ಸಮಾನ ಆದುಲ್ಲಿರು ಸುರುಸುರುಕು ಬ್ರಾಹ್ಮಣರು ಅವಶ್ಯವಾದ ಬೋಡು ಶಿಕೆಯ ವಿರಾಟ ರೂಪದ್ದಾದುಂಡು ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಸುರುಕು ಶೂದ್ರ ರೂಪರೆ ಸಾತ್ಯಿಚ್ಚಿ ಬಾಬಾ ಬ್ರಹ್ಮನ ಮೂಲಕ ಸುರುಕು ಬ್ರಾಹ್ಮಣ ರಚನೆ ಮಲ್ಪೇರು ಶೂದ್ರನ ಎಂಚ ಬೊಕ್ಕ ಏರ್ನ ಮೂಲಕ ರಚನೆ ಮಲ್ಪೇರು ಎಂಚ ಹೊಸ ರಚನೆ ಮಲ್ಪೇರು ಪನ್ಪನ ನಿಕುಲು ಜೋಕುಲು ತೆರೆಯುಂದರು ಇಂದು ಬಾಬನ ರಚನೆಯಾದುಂಡು ಕಲ್ಪ ಕಲ್ಪಲ ಬಾಬಾ ವತ್ತು ಶೂದ್ರ ಇರ್ದು ಬ್ರಾಹ್ಮಣಾದ ಮಲ್ಪೇರು ಕೂಡ ಬ್ರಾಹ್ಮಣ ಇರ್ದು ದೇವತೆಯರು ಮಲ್ಪೇರು ಬ್ರಾಹ್ಮಣರ ಸೇವೆ ಮಸ್ತ್ ಶ್ರೇಷ್ಠವಾದುಂಡು ಆ ಬ್ರಾಹ್ಮಣರ ಅಂಡಲ ಅಕುಲೆ ಪವಿತ್ರಾದ ಪೂಜೆರು ಲೌಕಿಕ ಬ್ರಾಹ್ಮಣರು ಆಯ್ದವರ ಬೇತಕ್ಲಿ ನೆಂಚ ಪವಿತ್ರಾದ ಮಲ್ಪೇರು ಒವ್ವೇ ಸನ್ಯಾಸಲೆಗೆ ಏಪಲ ಶ್ರೀ ರಕ್ಷೆಯನ್ನು ಕಟ್ಟುಚಿರು ದಯಪಂಡ ಇಂಕುಲಂತು ಪವಿತ್ರಾದೇ ಉಲ್ಲ ನಿಕುಲು ತಮ್ಮ ಮೋನೇನು ತೂವನ್ಲೆ ಪಂದ ಸನ್ಯಾಸುಲು ಪಂದು ಕೊಡ್ಪೇರು ನಿಕುಲು ಜೋಕುಲ ಸಹ ಏರೆಡ್ದರ ಶ್ರೀ ರಕ್ಷೆಯನ್ನು ಕಟ್ಟವನ್ರ ಬಲ್ಲಿ ಪ್ರಪಂಚದಂತೂ ಮಾತೆಲ್ಲ ಓರಿ ನನ್ನವರೆಗೆ ಶ್ರೀ ರಕ್ಷೆಯನ್ನು ಕಟ್ಟುವರು ಸಹೋದರಿಗೆ ಕಟ್ಟುವರು ಈ ಪದ್ಧತಿ ಇತ್ತೆ ಪಿತೈ ಬೈದಲು ನಿಗುಲಿತ್ತೆ ಸೂತ್ರ ಹಿಡಿದು ಬ್ರಾಹ್ಮಣೆಯರ ಪುರುಷಾರ್ಥ ಮಲ್ಪರು ಸ್ತ್ರೀ ಪುರುಷರ ರಡ್ಜನ ಪವಿತ್ರತೆಯ ಪ್ರತಿಜ್ಞೆ ಮಲ್ಪೇರು ಎಂಗುಲು ಎಂಚ ಬಾಬನ ಶ್ರೀಮತ್ತದ್ದು ಪವಿತ್ರ ಆದುಪ್ಪ ಪನ್ಪುಣಿನ ರಡ್ಡು ಜನಲ ತೆರಿಪವಡಾಪುನು ಅಂತ್ಯ ಮುಟ್ಟಾಗಲೈ ಕಾಮ ವಿಕಾರದ ಮಿತ್ತು ಗೆಂದುವ ಪವಿತ್ರ ಪ್ರಪಂಚದ ಮಾಲೀಕಾಪರು ಸತ್ಯ ಯುಗಕ್ಕೂ ಪವಿತ್ರ ಪ್ರಪಂಚ ಬಂದ ಪನೋಡಾಪುನು ನಿಕುಲು ಮಾತೆಲ್ಲ ಪವಿತ್ರ ಆದುಲ್ಲರು ವಿಕಾರಡು ಬೂರುನಕ್ಲೆಗ್ ಶ್ರೀ ರಕ್ಷೆಯನ್ನು ಕಟ್ಟುವರು ಪ್ರತಿಜ್ಞೆ ಮಲ್ಪುಲೆ ಕೂಡ ಪತಿತ ಎರಡ ನಿಕುಲು ಪಂದೆ ನಿಕುಲು ಶ್ರೀ ರಕ್ಷೆಯನ್ನು ಕಟ್ಟವನ್ರೆ ಬೈದರು ಬೊಕ್ಕ ದಾದಾಂಡ್ರೆ ಅಪ್ಪಗ ಮಾಯರ್ದು ಸೋಲನ್ನು ಅನುಭವಿಸ ಬಂದು ಪನ್ಪೇರು ಇಂದು ಲಡೈದ ಮೈದಾನವಾದುಂಡು ವಿಕಾರ ಮಲ್ಲ ಶತ್ರುವಾದುಂಡು ಇಂದೆತ ಮಿತ್ತು ಗೆಂದು ನೆರೆದವರನೆ ಜಗಜ್ಜೀತೆರು ಪಂಡ ರಾಜರಾಣಿಯವಡಾಪುಂಡು ಪ್ರಜೆಗಳಿಗೆ ಜಗಜ್ಜೀತೆರು ಬಂದು ಪನ್ಪುಜೇರು ರಾಜರಾಣಿಯರೇ ಪರಿಶ್ರಮ ಪನ್ಪೇರತ್ತೆ ಎಂಕ್ಲಂತೂ ಲಕ್ಷ್ಮೀನಾರಾಯಣರಾದುಲ್ಲ ಪಂದು ಪನ್ಪೇರು ಆಕಲು ಕೂಡ ರಾಮಸೀತೆಯರು ಆಪೇರು ಲಕ್ಷ್ಮೀನಾರಾಯಣರ್ನ ಬೊಕ್ಕ ಆಕಲ್ನ ಸಿಂಹಾಸನ ಆಕಲ್ ನಾವು ಜೋಕುಲಿ ಅಲಂಕಾರ ಮಲ್ಪೇರು ಆ ಲಕ್ಷ್ಮೀನಾರಾಯಣರ್ನು ಕೂಡ ನನಂಜಿ ಜನ್ಮಡು ತೀರ್ಥಿಗೆ ಬತ್ತು ಬಿಡ್ಪೇರು ಬೇತೆ ಪುದರು ರೂಪೊಡ್ದು ಸಿಂಹಾಸನ ತಿಕ್ಕೊಂಡು ಐನರ್ದವರ ಸುರೂಕೆ ಸಂಖ್ಯೆ ಲೆಕ್ಕೋಗಿ ಬರ್ಪಿಚಿ ಪುನರ್ಜನ್ಮನಂತೂ ದೆತೊನಿರತ್ತೆ ಬಾಲ ಸಿಂಹಾಸನದ ಮಿತ್ತು ಕುಲ್ಲೊಂಡೆರಡ ಆಕಲು ರಡ್ಡನೆ ದರ್ಜೆದಕಲು ಆಪೇರು ತೀರ್ಥದಕಲು ಮಿತ್ತಿದಕಲು ತೀರ್ಥಿಗೆ ಬರ್ಪೇರು ಈತೆ ಜೋಕುಲು ಈತು ಶ್ರೇಷ್ಠ ಆವಡು ಪಂದಿತ್ತಿನ ಸೇವೆಡ ತುಪ್ಪುಲೆ ಪವಿತ್ರ ನಾವು ಮಸ್ತ್ ಅವಶ್ಯಕತೆ ಉಂಡು ಬಾಬಾ ತಿರಿಪೇರು ಯಾನು ಪವಿತ್ರ ಪ್ರಪಂಚ ಆದ ಮಲ್ಪೆ ಕೆಲವರು ಮಾತ್ರನೇ ಎಡ್ಡೆ ಪುರುಷಾರ್ಥ ಮಲ್ಪೇರು ಇಡೀ ಪ್ರಪಂಚ ಅಂತೂ ಪವಿತ್ರ ಆದ ಬಿಡುಕೊಂಡು ನಿಖಲೆಗಾದ ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು ಈ ಗೊಬ್ಬು ಮಲ್ತದಲು ಇಂದು ಡ್ರಾಮಾನುಸಾರ ಆವಡೆ ಆಪುಂಡು ನಿಖಲು ಪವಿತ್ರ ಆದ ಬುಡಿಯರಡ ವಿನಾಶ ಶುರುವಾಪುಂಡು ಸತ್ಯಯುಗತ ಸ್ಥಾಪನೆ ಆಪುಂಡು ನಾಟಕ ಅಂತೂ ನಿಖಲು ತೆರೆಯುన్నారు ಸತ್ಯಯುಗಟ್ಟು ದೇವತೆಲ್ನ ರಾಜ್ಯ ಎತ್ತನ ತೆಜ್ಜಿ ಕೂಡ ಬರ್ಪುಂಡು ನಿಖಲು ಆತ್ಮಿಕ ಸೇನೆ ದಳತಕ್ಲಾದುಲ್ಲರು ನಿಖಲು ಪಂಚವಿಕಾರದ ಮಿತ್ತು ಜಯ ಪಡೆದು ಜಗಜ್ಜೀತಾಪನಕ್ಲಾದುಲ್ಲರು ಜನ್ಮ ಜನ್ಮಾಂತರ ಪಾಪನು ಕಳೆಯರೆ ಬಾಬಾ ಯುಕ್ತಿನ ತೆರಿಪವರು ಬಾಬಾ ಒಂಜೇ ಸರಿ ಬರ್ತದ ಯುಕ್ತಿನ ತೆರಿಪವರು ರಾಜಧಾನಿ ಸ್ಥಾಪನೆ ಆಪನ ಮುಟ್ಟಗಳ ವಿನಾಶ ಆದಪ್ಪುಜಿ ನಿಖಲು ಮಸ್ತ್ ಗುಪ್ತ ಯೋಧಾದುಲ್ಲರು ಕಲಿಯುಗೋದು ಬೊಕ್ಕ ಸತ್ಯುಗ ಆಪುಂಡು ಬೊಕ್ಕ ಸತ್ಯುಗೊಟ್ಟು ಏಪಲ ಕಲಹೋಲ ಆಪುಜಿ ಜೋಕುಲೆಗೆ ತೆರಿದಂಡು ಮಾತ ಆತ್ಮಲು ಏರ್ ಮಾತ ಪಾತ್ರನ ಅಭಿನಯ ಮಲ್ಪೆರೋ ಮಾತರ್ನಲ ನಿಗದಿಯಾದುಂಡು ಎಂಚ ಕೈ ಗೊಂಬೆಲುಪ್ಪುಲತ್ತೆ
ಅಂಚೆನೆ ನರ್ತನ ಮಲ್ತೊಂದುಪ್ಪೆರು. ಇದು ನಾಟಕ ಆದುಂಡು. ಈ ನಾಟಕಡು ಪ್ರತಿ ಒರಿಯನ ಪಾತ್ರ ಉಂಡು. ಪಾತ್ರನ ಅಭಿನಯ ಮಲ್ತೊಂದು ನಿಕುಲು ತಮೋ ಪ್ರಧಾನ ಆದುಲ್ಲಾರು. ನಿಕುಲಿತ್ತ ಕೂಡ ಮಿತ್ತು ಪೋಪರು ಸತೋ ಪ್ರಧಾನ ಆಪರು. ಜ್ಞಾನ ಸೆಕೆಂಡ್ ದಾದುಂಡು ಸತೋ ಪ್ರಧಾನ ಆಪರು. ಕೂಡ ಜತ್ತೊಂದು ತಮೋ ಪ್ರಧಾನ ಆಪರು. ಬಾಬಾ ಕೂಡ ಮಿತ್ತು ಲೆತ್ತೊಂದು ಪೋಪೇರು. ವಾಸ್ತವಡ ಮೀನುಲು ಗಾಳುಗು ತೆಗೆದು ಬೋರ್ದುಂಡು. ಅಂಚನೆ ಮನುಷ್ಯರನ್ನು ಪಾಡೋಡು ಇಂಚ ಜಪ್ಪುನ ಕಲೆ ಬೊಕ್ಕ ಏರುನ ಕಲೆ ಆಪುನು. ನಿಕುಲ ಬರ್ಪರು ನಿಕುಲ ಏರುವರು ಕೂಡ ಜತ್ತೊಂದು ಮಿತ್ತಿರ್ದು ತಿರ್ತು ಜಪ್ಪುನಿಟ್ಟು 5,000 ವರ್ಷಲು ಬರ್ತದೆ. 84 ಜನ್ಮ ನಿಖಿಲ ಬುದ್ಧಿಡುಂಡು. ಜಪ್ಪುನ ಕಲೆ ಬೊಕ್ಕ ಏರುನ ಕಳೆತ ರಾಷ್ಟ್ರವನ್ನು ಬಾಬನೆ ತೆರಿಪದಿರು. ನಿಖಿಲೆಡ್ಲ ನಂಬರ್ ವಾರು ತೆರಿಯೊಂದರು ಬೊಕ್ಕ ಪುರುಷಾರ್ಥ ಮಲ್ಪೋರು. ಏರು ಬಾಬನು ನೆನಪು ಮಲ್ಪೋರು. ಅಕ್ಕಳು ಬೇಗನೆ ಮಿತ್ತು ಪೋಪೇರು. ಇಂದು ಪ್ರವೃತ್ತಿ ಮಾರ್ಗವಾದುಂಡು. ಎಂಚ ಸ್ಪರ್ಧೆಡು ಜೋಡಿನು ಗಿಡಪುನಗ ಜೋಡಿದ ಒಂಜೊಂಜಿ ಕಾರಣ ಕಟ್ಟದು ಗಿಡಪೇರು. ಇದು ಸಹ ಒಂಜಿ ಸ್ಪರ್ಧೆ ಇರ್ತೆ. ಎರೆಗಾಂಡಲ ಅಭ್ಯಾಸ ಇಜ್ಜಿ ಪಂದಿತ್ತನ ತಿರ್ತಿಗೆ ಬೂರು ಮುಲ್ಪಲ ಸಹ ಅವೇ ರೀತಿ ಆಪನು. ಓರಿ ದುಂಬು ಪೋಂದುಪ್ಪೇರು ಅಪಗ ನನೊರಿ ತಡೆಪೇರು ಪಂದಿತ್ತನ ಅಲ್ಪ 2 ಜನ ತಿರ್ತಿಗೆ ಬೂರು. ಬಾಬಾಗ ಆಶ್ಚರ್ಯ ಆಪುಂಡು. ವೃದ್ಧರಡ್ಲ ಕಾಮದ ಸೂ ಪತ್ತೊಂಡ ಅಕುಲ ಸಹ ತಿರ್ತಿಗೆ ಬೂರುವೆರು. ಬೇತೆ ಅಕುಲು ಬೂರ್ಪವರು ಪಂದರ್ತು ಬೂರು ನಾವು ಬೂರಂದೆಪ್ಪು ನಾವು ತನ್ನ ಕೈಟುಪ್ಪುನು. ಎರಾಂಡಲ ಪೆಟ್ಟನ್ನು ಕೊರ್ಪೆರು. ಎಂಕುಲು ಬೂರುನ ಅಂಡಲ ಎಂಕುಲು ದಯಗು ಬೂರುಡು. ಎಂಚಿನನೆ ಆದು ಬುಡಡು ಎಂಕುಲು ಬೂರು ಎರಡ ಮಾತಲ ಸಮಾಪ್ತಿ ಆಪುನು. ಮಸ್ತ್ ಮಲ್ಲ ಪೆಟ್ಟು ಬೂರುಂಡು. ಮೂಲೆಲ ತುಂಡಾದು ಪೋಪುಂಡು. 5 ಒಕ್ಕ ಮಸ್ತ್ ಪಶ್ಚಾತ್ತಾಪ ಪಡೆಪೇರು. ಬಾಬಾ ಬೇತೆ ಪ್ರಕಾರವಾದ ತೆರಿಪೊಂದುಪ್ಪೇರು. ನೆಲ್ನ ಸಹ ತೆರಿಪದೇರು. ಶಿವ ಜಯಂತಿಯನಿ ಇಂಚಿನ ಪತ್ರವನ್ನು ಬರೆಯುವುದು. ಐನು ಮನುಷ್ಯರು ಓದಿನ ಕೂಡಲೇ ಅರ್ಥ ಆಪುಂಡು. ವಿಚಾರ ಸಾಗರ ಮಂಥನ ಮಲ್ಪರೆ ಬಾಬಾ ಸಮಯ ಕೊಡ್ಪೇರು. ಪತ್ರ ಅಂತೂ 2 ಯಾವು ಆಶ್ಚರ್ಯಚಕಿತ ಆಪೇರು. ಮಾತೆರ್ಲ ಬಾಪ್ತಾದ ಪಂದು ಬರೆಪೇರು. ನಿಕುಲು ತೆರಿಪದು ಕೊರ್ಲೆ ಶಿವ ಬಾಬಾಗು ಬಾಪ್ ಬೊಕ್ಕ ಬ್ರಹ್ಮ ಬಾಬಾಗು ತಾತ ಪಂದು ಬರೆಪ. ಒರಿಯಗೆ ಪಾಂಡಲ ಬಾಪ್ತಾದ ಪಂದು ಪನ್ಪೇರೆ. ಇಂದು ವಿಚಿತ್ರವೈನ ಪಾತೆರಾದುಂಡು. ಇಂದೆಟ್ಟು ಸತ್ಯವೈನ ಜ್ಞಾನ ಉಂಡ ನೆನಪುಡುಪುನಾಗ ಮಾತ್ರನೇ ಬೇತಕ್ಲಿಗೆ ಬಾನ ನಾಟುಂಡು. ಜೋಕುಲು ಪದೇ ದೇಹಾಭಿಮಾನೋಡು ಬತ್ತದು ಬುಡಪೇರು. ಆಯ್ನದವರ ಬಾಬಾ ತಿರಿಪೇರು. ಆತ್ಮಾಭಿಮಾನಿಯಲ್ಲೇ ಆತ್ಮನೇ ಶರೀರವನ್ನು ಧಾರಣ ಮಲ್ತದ್ದು ಪಾತ್ರವನ್ನು ಅಭಿನಯ ಮಲ್ಪುಂಡು. ಏರಾಂಡಲ ಸೈತು ಪೇರ್ಡಲ ಸಹ ಓಬೆ ಸಂಕಲ್ಪ ಇಜ್ಜಿ ಆತ್ಮಡುವ ಪಾತ್ರ ನಿಗದಿಯಾದುಂಡು. ಐನೆಂಕುಲು ಸಾಕ್ಷಿಯಾದ ತೂಪ ಅಕಲೊಂಜಿ ಶರೀರವನ್ನು ಬುರ್ದು ನನಂಜಿ ನಿದ್ದೆತ್ತೊಂದು ಅಭಿನಯ ಮಲ್ಪೊಡಾಪುಂಡು. ಇಂದೆಟ್ಟು ಎಂಕುಲು ದಾದ ಮಲ್ಪೆರೆ ಸಾಧ್ಯ. ಈ ಜ್ಞಾನಲ ಸಹ ನಂಬರ್ 6 ನಿಖಿಲ ಬುದ್ಧಿಡುಂಡು. ಕೆಲವರನ ಬುದ್ಧಿಡು ಉಂತು ನಣಿ ಇಜ್ಜಿ ಐನಿರ್ದವರ ಏರೆಗ್ಲ ತೆರಿಪೋಜಿರು. ಆತ್ಮ ಸಂಪೂರ್ಣ ಕಾಯಿನಂಚಿನ ಹಂಚಿದ ತರಹ ತಮೋ ಪ್ರಧಾನ ಪತಿತಾದುಂಡು. ಐತೆ ಮಿತ್ತಿ ಜ್ಞಾನಾಮೃತವನ್ನು ಪಾಂಡಲ ಸಹ ಉಂತುಷಿ. ಏರು ಮಸ್ತ್ ಭಕ್ತಿ ಮಲ್ತದಿರೋ ಅಕಲಿಗೆ ಬಾಣ ನಾಟುಂಡು. ತಕ್ಷಣ ಧಾರಣೆ ಆಪುಂಡು. ಲೆಕ್ಕನೆ ಈ ರೀತಿ ಆಶ್ಚರ್ಯಕರವಾದುಂಡು. ನಂಬರ್ 1 ಪಾವನೆರೆ 5 ಒಕ್ಕ ಪತಿತಾದುಪ್ಪೇರು. ಇಂದುಲ ಸಹ ಎತ್ತೊಂಜಿ ತೆರಿಯುನಂಚಿನ ಪಾತೆರಾದುಂಡು. ಏರ್ನ ಅದೃಷ್ಟುಡಿಜ್ಜೋ ಅಕುಲು ವಿದ್ಯೆನೆ ಬುರ್ದು ಬಿಡುಪೇರು. ಒಂಜಿ ವೇಳೆ ಬಾಲ್ಯೊಡೆ ಜ್ಞಾನೋಡು ಇತ್ತದು ಬುಡಿ 2 ಧಾರಣೆ ಒಂದು ಪೋಪುಂಡು. ಮಕ್ಕಳು ಮಸ್ತ್ ಭಕ್ತಿ ಮಲ್ತೇರು ಪಂದು ತೆರಿವೇರು. ಮಸ್ತ್ ಬುದ್ಧಿವಂತ ಅವಡು ಪಂದು ತೆರಿವೇರು. ದೇಪಂಡ ಕರ್ಮೇಂದ್ರುಲು ಮಲ್ಲಾಂಡ ಕೂಡ ತಿಳುವಳಿಕೆಲ ಹೆಚ್ಚಾಪುಂಡು. ಲೌಕಿಕ ಬೊಕ್ಕ ಅಲೌಕಿಕ 2 ಕಡೆ ಗಮನ ಪೋಪುನಿರ್ದವರ ಕೂಡ ಹತ್ತು ಪ್ರಭಾವ ಒಪ್ಪುಚಿ 2 ಪಿದರ್ದು ಪೋಪುಂಡು. ಲೌಕಿಕ ಬೊಕ್ಕ ಅಲೌಕಿಕ ಗಮನ ಪೋಪುನಿರ್ದವರ ಅವು ವಿದರ್ದು ಪೋಪುಂಡು. ಪ್ರಭಾವ ಪುರ ಲೌಕಿಕ ಬೊಕ್ಕ ಅಲೌಕಿಕ ಪೋಪುಂಡು. ಇದು ಈಶ್ವರ್ಯ ವಿದ್ಯೆಯಾದುಂಡು. ಅಂತರ ಉಂಡಾಂಡ ಆ ಪ್ರೀತಿ ಬಡತ್ತೆ ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಚೋಕುನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಯದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಆತ್ಮಿಕ ಸೈನಿಕ ಆದ ಪಂಚ ವಿಕಾರದ ಮಿತ್ತಿ ಜಯ ಪಡೆ ಒಡಾಪುಂಡು. ಅವಶ್ಯವಾದ ಪವಿತ್ರ ಒಡಾಪುಂಡು. ಶ್ರೀಮತದ ಅನುಸಾರ ಭಾರತನು ಪಾವನ ಮಲ್ಪನ ಸೇವೆ ಮಲ್ಪೊಡಾಪುಂಡು. 2 ಈ ಬೇಹದ್ದ ನಾಟಕಡು ಪ್ರತಿ ಪಾತ್ರನ ಅಭಿನಯ ಆತ್ಮಾಭಿಮಾನಿಯಾದ ಅಭಿನಯ ಮಲ್ಪೊಡಾಪುಂಡು.
ದೇಹಾಭಿಮಾನೋಡು ಏಪಲ ಬರ್ರವಲ್ಲಿ ಸಾಕ್ಷಿಯಾದ ಪ್ರತಿಯೊಂಜಿ ಪಾತ್ರಧಾರನ ಪಾತ್ರವನ್ನು ತೋಡಾಪುನ ಹೊರದಾನ ಸದಾ ಖುಷಿ ಅಂಚನೆ ಮೋಜಿದ ಸ್ಥಿತಿಟುಪ್ಪುನ ಕಂಬೈನ ಸ್ವರೂಪದ ಅನುಭವಿಭವ ಬಾಪ್ತಾದ ಜೋಕ್ಲೆ ಸದಾ ಪನ್ಪೇರು ಜೋಕ್ಲೆ ಬಾಬನ ಕೈಟು ಕೈ ಕೊರ್ದು ನಡಪುಲೆ ಒಂಟಿಯಾದ ನಡಪೊಚ್ಚಿ ಒಂಟಿಯಾದ ನಡಪು ನೆರೆದವರ ಕೆಲವೊಂದ್ಸರಿ ಬೋರಾದು ಬಿಡ್ಪಾರು, ಕೆಲವೊಂದ್ಸರಿ ರಾಂಡಲ ದೃಷ್ಟಿ ಬುರುಂಡು. ಬಾಬನ ಜೊತೆ ಕಂಬೈಂಡ್ ಆದುಲ್ಲೆ ಈ ಸ್ವರೂಪದ ಅನುಭವ ಮಲ್ಪೊರಂದಿತ್ತಂಡ ಏಪುಗ್ಲ ಮಾಯದ ಕಣ್ಣು ಬೂರುಚಿ ಬೊಕ ಜೊತೆತ ಅನುಭವ ಅದು ಪುನಃ ಕಾರಣ ಹೊಡೆದು ಕುಶಿತ ಮೋಜಿರು ತಿನ್ನೊಂದು ನಡತೊಂದು ಮೋಜನ ಆಚರಣೆ ಮಲ್ತೊಂದುಪ್ಪಾರು. ಮೋಸ ಅಂಚನೆ ದುಃಖ ಕೊರಪುನ ಸಂಬಂಧೊಲಡ ತಿಕ್ಕದು ಪೂರ್ಣರ್ದಲ ಪಾರಾದು ಬಿಡ್ಪಾರು. ಸ್ಲೋಗನ್: ಯೋಗ ಪನ್ಪುನ ಕವಚನ ಧಾರಣ ಮಲ್ಪರಂದಿತ್ತಂಡ ಮಾಯ ಪನ್ಪುನ ಶತ್ರುನ ಲಡೆಯಾದುಪ್ಪುಚಿ. ಅವ್ಯಕ್ತ ಸೂಚನೆ: ಈತೆ ಲಗ್ನದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲಾರೂಪಿಯಾದ ಮಲ್ಪಲೆ ಎಂಚ ದುಃಖಿ ಆತ್ಮದ ಮನಸ್ಸುಡು ಈ ಶಬ್ದ ಸುರುವಾಪುನು. ಈತೆ ವಿನಾಶವಡು ಐತಲಿಕನೆ ನಿಕುಲು ವಿಶ್ವ ಕಲ್ಯಾಣಕಾರಿ ಆತ್ಮರ ಮನಸ್ಸುಡಿ ಸಂಕಲ್ಪ ಉತ್ಪನ್ನವಡು. ಈತೆ ಬೇಗ ಸರ್ವೇರ್ನ ಕಲ್ಯಾಣದಾವಡು ಆವಡೆ ಸಮಾಪ್ತಿಯಾಪುನು. ಮಾತಿರ್ನಲ ಕಲ್ಯಾಣನಗನೆ ಸಮಾಪ್ತಿಯಾಪುನು. ವಿನಾಶಕಾರಿಲೆ ಕಲ್ಯಾಣಕಾರಿ ಆತ್ಮರ ಸಂಕಲ್ಪದ ಸೂಚನೆಗೂಡು. ಐಕಾದು ತಮ್ಮ ಏವರಡಿಯಾಪನಂಚಿನ ಶಕ್ತಿಶಾಲಿ ಸಂಕಲ್ಪಗಳು ಜ್ವಾಲಾರೂಪ ಯೋಗದ ಮೂಲಕ ವಿನಾಶ ಜ್ವಾಲೆಯನ್ನು ತೀವ್ರ ಮಲ್ಪಲೆ. ಓಂ ಶಾಂತಿ.